ಉಳ್ಳಾಲ ಬರಿಕೆಗುತ್ತು ಚಾವಡಿದ ಮುತಾಲಿಕೆಡ್ ನಡಪುನ ಧರ್ಮ ನೇಮೋತ್ಸವ ಸಮಿತಿದ ಅಧ್ಯಕ್ಷರು ಬೊಕ ಪ್ರಮುಖರು ಸೇರೊಂದು ಕುತ್ತಾರು ಆದಿಸ್ಥಳ ಶ್ರೀ ಕೊರಗಜ್ಜನ ಕಟ್ಟೆದ ಪ್ರಮುಖರಿಗೆ ಲೆಪ್ಪೊಲೇನು ಕೊರ್ದು ಧರ್ಮ ನೇಮೋತ್ಸವಗೆ ಸಹಕಾರಕ್ಕೆ ನೋಡಿರು. ಉಳ್ಳಾಲ ಬರಿಕೆಗುತ್ತು ಚಾವಡಿದ ಇಲ್ಲಲು ಫೆಬ್ರವರಿ 14 ತಾರೀಕಿಡ್ದು 18 ತಾರೀಕು ಮುಟ್ಟ ಧರ್ಮ ನೇಮೋತ್ಸವ ನಡಪೆರ ಉಂಡು. ಇನ್ನದ ಲೆಪ್ಪೊಲದ ಬಿಡುಗಡೆ ಲೇಸು ಅವಿರ್ದು ಬೊಕ್ಕ ಲೆಪ್ಪೊಲದ ವಿತರಣೆಲ ಕ್ರಮ ಪ್ರಕಾರವಾದ ನಡತೊಂದುಂಡು. ಕುತ್ತಾರು ಶ್ರೀ ಕೊರಗಜ್ಜನ ಆದಿಸ್ಥಳದ ಪ್ರಮುಖರೆಗ್ಲ ಉಳ್ಳಾಲ ಬರಿಕೆಗುತ್ತು ಚಾವಡಿದ ಧರ್ಮ ನೇಮೋತ್ಸವದ ಸಮಿತಿದಕ್ಲು ಲೆಪ್ಪೊಲನ್ ಕೊರ್ದು ಧರ್ಮ ನೇಮೋತ್ಸವಡು ಪಾಲ್ಪಡೆಯೋಡು ಪಂಡದ ಕೇನುಂಡೇರು. ಧರ್ಮ ನೇಮೋತ್ಸವ ಸಮಿತಿಯ ಅಧ್ಯಕ್ಷರು ಸುನಿಲ್ ಕುಮಾರ್ ಶೆಟ್ಟಿ, ಕೋಶಾಧಿಕಾರಿ ಶ್ರೀಮತಿ ಜಯಲಕ್ಷ್ಮಿ ರಮೇಶ್ ಶೆಟ್ಟಿ, ಪ್ರಮುಖರು ಹರೀಶ್ ಭಂಡಾರಿ, ಶ್ರೀಮತಿ ನಿರ್ಮಿತಾ ಹರೀಶ್, ಎಂ ಕೃಷ್ಣ ಆಳ್ವ ಮುತಾಲಿಕೆಡಿದ್ದರು. ಉಳ್ಳಾಲ ಬರಿಕೆಗುತ್ತು ಚಾವಡಿದು ನಮ್ಮ ಪೂರ ಈ ಒಂದು ಪವಿತ್ರ ಸನ್ನಿಧಾನಕ್ಕೆ ಬೈದ ಪಂಡ ನಮ್ಮ ಬರಿಕೆಗುತ್ತು ಚಾವಡಿಡು ಎಲ್ಲಂಜಿ ಫೆಬ್ರವರಿ 17 ತಾರೀಕು ದಾನಿ ಧರ್ಮನೇಮ ನಡಪೆರುಂಡು. ಈ ಧರ್ಮನೇಮಗೆ ನಿಕ್ಕೆ ಪೂರ ಬತ್ತದ ಸಹಕಾರ ಕೊರದು ಈ ಧರ್ಮನೇಮದ ಒಂಜಿ ಗಂಧ ಪ್ರಸಾದನ ನಿಕ್ಕೆ ಪೂರ ಮತ್ತೊಂದು ಪೋಡು ಬಂದಿರೋ ಒಂಜಿ ವಿನಂತಿ ಮಾತಂದು ಈ ಕ್ಷೇತ್ರ ಬತ್ತದ ಈ ಕ್ಷೇತ್ರದ ಆಡಳಿತ ಮಂಡಳಿದ ಒಂಜಿ ಅಧ್ಯಕ್ಷರಾಯನ ಉಪಾಧ್ಯಕ್ಷರಾಯ ಆಯ್ನ ಮಹಾಬಲ್ ಹೆಗಡೆ ಆರೆಗೆ ಎಂಕೆಲ್ಲ ಈ ಒಂಜಿ ಧರ್ಮನೇಮ ನೆತ್ತ ಒಂಜಿ ಇನ್ವಿಟೇಷನ್ ಒಂಜಿ ಆಮಂತ್ರಣ ಪತ್ರಿಕೆ ಕೊರ್ದು ನಿಕ್ಲೇನು ಬೊಕ್ಕ ಸಮಿತಿದ ಬೊಕ್ಕ ಪೂರ ಒಂಜಿ ನಮ್ಮ ಕುಟುಂಬದ ಲೆಕ್ಕ ಬರ್ತದ ಈ ಒಂಜಿ ಧರ್ಮನೇಮಡು ಭಾಗಿಯಾದ ಗಂಧ ಪ್ರಸಾದನೆಗೆ ತಂದು ಸಂಪೂರ್ಣವಾದ ಸಹಕಾರನ ಕೊರ್ದು ಈ ಧರ್ಮನೇಮನ ಯಶಸ್ವಿ ಒಂದು ಕೊರಡು ಕೊಂಡದು ಎಂಗೆಲ್ಲ ಈ ನಂಬುನ ಒಂಜಿ ಕೊರಗಜ್ಜೆ ದೇವಣ್ಣ ನಂಬೋನಾಗ್ಲಿ ಇಂಬು ಕೊರ್ಪುನ ದೈವ ಏರು ಬಂಡ ಕೊರಗಜ್ಜೆ ನಮ್ಮ ಹಿರಿಯರು ಬನ್ನಿ ನಮ್ಮ ಅಪ್ಪೆ ಅವಳು ನಮ್ಮ ಕುಟುಂಬದಕ್ಕೆಲ್ಲ ಅವಳು ಪೂರೆಲ್ಲ ಪಂಡಿದಾರ ಬಂಡ ಎಂಗಿಲೆ ಒಂಜಿ ನಂಬನ ಒಂಜಿ ದೈವ ಬಂಡ ಕೊರಗಜ್ಜೆ. ಸೊ ಅಂಚ ಎಂಗಿಲೆ ಒಂಜಿ ಭಾರೀ ಮಲ್ಲ ಒಂಜಿ ಖುಷಿ ಕೊರ್ಪಿದ ಒಂಜಿ ಸಂಗೀತದಾರ ಬಂಡ ಇನಿ ಈ ಕುತ್ತಾರು ಈ ಪ್ರದೇಶದ ಒಂಜಿ ಕೊರಗಜ್ಜನ ದೇವಸ್ಥಾನದ ಒಂಜಿ ಆಡಳಿತ ಮಂಡಳಿದ ಉಪಾಧ್ಯಕ್ಷರಿಗೆ ಇನ್ವಿಟೇಷನ್ ಕೊರಿಯ ನಿಕ್ಕೆ ಪೂರ ಬರ್ತದ ಈ ಒಂಜಿ ಧರ್ಮನೇಮನು ಬಹಳ ಯಶಸ್ವಿ ರೀತಿಯಲ್ಲಿ ನಡಪಾದ ಕೊರಡು ನಾನು ವಿನಂತಿ ಮಾಡ್ತಂದು. ಅಂಚನೆ ಇಂದೊಂಜಿ ಆಮಂತ್ರಣ ಪತ್ರಿಕೆ ಎಂಗಿಲೆ ಉಳ್ಳಾಲ ಬರಿಕೆಗುತ್ತದ ಪರವಾದ ವಿಶೇಷವಾದ ನೆಕ್ಕು ಮುತುವರ್ಜಿ ಏರು ಗೆತುಬಂದಿ ಬಂಡ ನಮ್ಮ ಹರೀಶ್ ಭಂಡಾರಿ ಆರೊಂಜಿ ವಿಶೇಷವಾದ ರೀತಿಯ ಮುತುವರ್ಜಿನ ಎಂಕೆಲೆ ಮಣ್ಣನೆ ಮಂತಂದು ಈ ಬರಿಕೆಗುತ್ತು ಚಾವಡಿದ ನಮ್ಮ ಬರಿಕೆಗುತ್ತು ಈ ಕುಟುಂಬದ ಸರ್ವ ಸದಸ್ಯರನ್ನ ಬರವಾದ ಎಂಚಿನ ಇನ್ವಿಟೇಷನ್ ಕೊಡೋದಿಲ್ಲ, ಆಮಂತ್ರಣ ಪತ್ರಿಕೆ ಕೊಡೋದಿಲ್ಲ, ಈಗ ಪೂರೆಲ್ಲ ಬರಡು ಬಂದದ ನನವರ ಎಂಕೆಲ್ಲ ವಿನಂತಿ ಮಾಡ್ತಾರೆ. ಕುತ್ತಾರು ಶ್ರೀ ಕೊರಗಜ್ಜನ ಆದಿಸ್ಥಳದ ಪ್ರಮುಖರು ಮಾಗಂದಡಿ ಜಗನ್ನಾಥ್ ಶೆಟ್ಟಿ, ಮಾಗಂದಡಿ ದೇವಿ ಪ್ರಸಾದ್ ಶೆಟ್ಟಿ, ಮಹಾಬಲ್ ಹೆಗ್ಡೆ ದೆಬ್ಬೇಲಿ, ಕುತ್ತಾರ್ ಗುತ್ತು ರತ್ನಾಕರ್ ಕಾವ ಇಂಚಿತಿ ಪ್ರಮುಖರಿಗೆ ಶಾಲ್ ಪಾರ್ದು ಲೆಪ್ಪೊಲೆನ್ ಕೊರಿಯರು.
ಧರ್ಮ ನೇಮೋತ್ಸವ ಪೊರ್ಲುಡೆ ನಡಪಡು ಶ್ರೀ ದೈವಲದ ಅನುಗ್ರಹ ಮಾತೆರೆಗ್ಲ ಉಪ್ಪಡ ಪಂಡದ ಮಹಾಬಲ ಹೆಗ್ಡಿಡೆ ಬೇಲಿ ಎಡಬೈಗೆರು ಸ್ವಾಮಿ ಪಂಜಂದಾಯ ಬಂಟ ವೈದ್ಯನಾಥ ಕೊರಗಜ್ಜ ಇನಿ ಸುರುಕಾದ ಉಳ್ಳಾಲ ಬರಿಕೆ ಗುತ್ತದ ಗೌರವಾಧ್ಯಕ್ಷರಾಯನ ಸುನೀಲ್ ಕುಮಾರ್ ಶೆಟ್ಟರು ಬೊಕ್ಕಾಕಲ ಮಾತ ಕುಟುಂಬದಕ್ಲೆಲ್ಲ ಯಾನೆ ಪಂಜಂದಾಯ ಬಂಟ ವೈದ್ಯನಾಥ ಕೊರಗಜ್ಜ ಟ್ರಸ್ಟರ ಪರವಾದ ಸ್ವಾಗತ ಬಂತೊಂದು ಇನಿ ಸುನೀಲ್ ಕುಮಾರ್ ಶೆಟ್ಟರು ಈ ಉಳ್ಳಾಲ ಬರಿಕೆ ಗುತ್ತು ಧರ್ಮನೇಮದ ಅಧ್ಯಕ್ಷರು ಅಂಚನೆ ನಮ್ಮ ಹರೀಶ್ ಬಂಡಾರ್ಲು ಬೊಕ್ಕ ಹಿರಿಯರಾಯನ ಕೃಷ್ಣ ಆಳ್ವೇರು ಬೊಕ್ಕ ಜಯಲಕ್ಷ್ಮಿ ಅಕ್ಕ ಬೊಕ್ಕಾರ್ನ ಮೆಗ್ದಿ ಮಾತೆ ನಿವಿ ಸಾಂಪ್ರದಾಯಿಕವಾದ ಧರ್ಮನೇಮದ ಲೆಪ್ಪೊಲಿಗೆ ಕೊರಿಯರ ನಮ್ಮ ಕೊರಗಜ್ಜನ ಕ್ಷೇತ್ರಕ್ಕೆ ಬೈದೇರು ಅಂಚನೆ ಸುನೀಲ್ ಕುಮಾರ್ ಶೆಟ್ಟರ ಯಾನ ದಾದಾ ಪನ್ಪುನಿ ಮಂಡ ಇನಿ ಉಳ್ಳಾಲ ಬರಿಕೆ ಗುತ್ತುಗಳ ನಂಕಗಳ ಅವಿನಾನುಭಾವ ಸಂಬಂಧ ಉಂಡು ಆ ಸಂಬಂಧವನ್ನು ನಿಕ್ಕಲು ತೆರೆಯೊಂದು ಇನಿ ಕೊರಗಜ್ಜನ ಕ್ಷೇತ್ರಕ್ಕೆ ಬರ್ತದೆ ಇಂಕ್ಲೆಗೆ ಲೆಪ್ಪೊಲೆಗೆ ಬರ್ತಾರೆ ಈ ಸಂಬಂಧ ಏಪಲ ಉಪ್ಪುಣೊಂದು ಪಂಡದು ನಿಕ್ಲಿ ಏಪ ಬತ್ತನಲ್ಲ ನಿಕ್ಲೆಗೆ ಇಂಕಲು ಮೂಲು ಸ್ವಾಗತ ಮನ್ಪಂದು ಪನ್ನೊಂದು ಈ ಧರ್ಮನೇಮದ ಗುರುಕರ್ಮ ಇರು ವಹಿಸೊಂದಾರು ಈ ಧರ್ಮನೇಮ 14-17 ಮುಟ್ಟ ನಡಪುಂಡು ಇಂಕಲ್ನ ರಾಜೇಂದ್ರನ ಪಂಜಂದಾಯ ಬಂಟೆ ವೈದ್ಯನಾಥೆ ಅಂಚನೆ ಕಲಿಗ ಪುರುಷನ ಕೊರಗಜ್ಜೆ ನಿಖಲ ಬೆರಿಸಾಯ ದಿತ್ತದು ನಿಖಲ್ ಜತ್ತಿನ ಬೇಲೆ ಇದು ವಾವಂಜಿ ವಿಘ್ನ ಬರಂದೆ ನಿಖಲ ಬೆರಿಸಾಯದ ಮುಕ್ಕಳು ಉಳ್ಳೇರಿಂದ ಪಂಡದು ನಾನು ಅಕ್ಕಳ ನಟ್ಟೊಂದು ನಿಖಲ ಧರ್ಮನೇಮಗೂ ಶುಭಾರೈಕೆ ಮಂತೊಮ್ಮೆ